ಪಾಪ ಭೀತಿ ದೈವ ಪ್ರೀತಿ ಸಂಘ ನೀತಿ ಪಾಪದ ಕೆಲಸ ಮಲ್ಪಾಂಡ ಪೋಡಿಪು ಬಾಲೆ ದೈವ ಪ್ರೀತಿ ದೇವರನ್ನ ಪ್ರೀತಿಡು ನಮ್ಮಡ ಮಾತ್ರ ದೇವರ ದಿಕ್ಕುನಿ ಸಂಘ ನೀತಿ ನಮ್ಮ ಮಾತೆಲ್ಲ ಒಂಜೇ ನರಮಾಣಿಪುರ ಒಂಜೇ ಬಣ್ಪಣಂಚಿನ ನೀತಿ ಇದ್ರೆ ಮಾತ್ರ ನೀನು ಮಾನವ ಜಾತಿ ಇಲ್ಲದಿದ್ರೆ ಹುಚ್ಚು ಕೋತಿ ವಂಡಿ ಅದಕ್ಕೋಸ್ಕರ ಎಡ್ಡೆ ಶಬ್ದ ಕೇಳಲಿ ಮನಸ್ಸು ಮನೋಮಾಲಿನ್ಯ ದೂರ ಪೋಡ್ದಾಂಡ ಅಜ್ಜಿ ದಂಡ ವರಿಯ ಗಲ್ಲು ಶಿಕ್ಷಕ ಹೊರಡ್ರಾಂಡಿಗೆ ಗಲ್ಲು ಶಿಕ್ಷದ ದುಮ್ಮನಾಣಿ ಬತ್ತದು ಪಂಡೇರಿಗೆ ಇಂದ ಪುಣ್ಯಾತ್ಮ ನಿಜವಾದ ಎಂಕ್ಲ ಕೆಕಿಲ್ಗೆ ಬಲ್ಲಬಾರ್ದು ವೈಪುಣ ಲೆಕ್ಕ ಅಂಡ ಈ ಸರ್ತಿ ಒಂಜಿ ಹೊಸತ್ತು ಸರ್ಕ್ಯುಲರ್ ಬೈದುಂಡು ಒಂಜಿ ಕೆಕಿಲ್ಗೆ ಬಲ್ಲಬಾರ್ದು ವೈಪುಣ ಬಕ್ಕೊಂಜಿ ಕಾಳಿಂಗ ಸರ್ಪಣ ತುಚ್ಚಾವಣ ನಿಕ್ಕು ಹೋಗುವ ಅವಗೇಂಡಿ ಆಯ್ಕೆಂಡಿ ಕೆಕಿಲ್ಗೆ ಬಲ್ಲಬಾರ್ದು ಹೋಯ್ತುಂಡ ಸಾಮಾನ್ಯ ಸಯ್ಯರ ಏತು ಬರ್ತು ಬೋಡಾಪು ಒಂಜಿ 10-20 ನಿಮಿಷ ಬೋಡಾವು ನಿನ್ನ ಕೆಕಿಲಿ ಇತ್ತು ದಪ್ಪ ಉಂಡತ್ತ ಮುಳ್ಳು ಅಂಡೇರಿಗೆ ಅಪ್ಪ ಕಾಳಿಂಗ ಸರ್ಪಡ ತುಚ್ಚಾಂಡ ಕಾಳಿಂಗ ಸರ್ಪಡ ತುಚ್ಚಾಂಡ 2 ನಿಮಿಷ ಇಡಬೋಪ ಅಂಡಿ ಮಣದ ನಿಮ್ಮ ಮೋನೆಗೆ ಕುಂಟು ಬಾಡದಲ್ಲಿ ಎತ್ತೊಂದು ಬತ್ತೇರು ಎತ್ತೊಂದು ಬತ್ತದ ಮೋಣದ ಕುಂಟು ತೆತ್ತೇರು ಈ ಕಾಳಿಂಗ ಸರ್ಪಣ ಗೋಣಿ ಹಿಡಿದು ಬಿದಾಯ ಬತ್ತ ಮತ್ತೇರಂದ ಅಂದು ನಿಕ್ಕಿತ್ತೆ ತುಚ್ಚುಂಡು ಸೆಲ್ಫಿ ದೆತ್ತದು ಏರೆಗೆ ಯಾಮಾಗ ತೋಜಿಪಾಯರ್ನ ಸೆಲ್ಫಿ ನುಯ್ತ ನಿಕ್ಕು ತುಚ್ಚುಂಡು ತೂಲ ಬೋಡಂಡ ಪೊರ್ಲು ಬಂಡದು ಇಂದೇನು ತೋಜಿಪಾದು ಪಿರ ಮೋನೆಗೆ ಕುಂಟು ಬಾಡ್ದು ಕಾಳಿಂಗ ಸರ್ಪಣ ಗೋಣಿದಲ ಎದಿಂಜಾಯರು 4 ಗುಂಡು ಪಿನ್ನಡು ಪೊರ್ಲು ಕಾರದಡಿಗೆ ಕುತ್ತಿಯರಿಗೆ ಕರೆಕ್ಟ್ 2 ನಿಮಿಷ ಕಿಲ್ಲಡ್ಡ ಬಾಡ್ದು ದಯೆ ಮನಸ್ಸು ತೊಲಯ ಭಾವನೆ ಶುರುವಾಂಡ ಎಂಕಿತ್ತೆ ಹುಚ್ಚು ತುಚ್ಚುದುಂಡು ವಿಷ ಮಿತಿ ಬರೊಂದುಂಡು ಏರೊಂದುಂಡು ನನ್ನ ಒಂತೆ ಪಡ್ತುಡು ಸೈಪೆ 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 ಬಂಡದು ಐಕ್ಯ ಬಂಡ್ಮಣೆ ವಾ ರೀತಿದ ಯೋಚನೆಲು ನಮ್ಮ ಮನಸ್ಸು ಡಿಪ್ಪುವನ ಐಕ್ಯ ಸರಿಯಾನ ಹಾರ್ಮೋನ್ ನಮ್ಮ ಮೆದುಳು ಬಿಡುಗಡೆ ಮಲ್ಪು ಐಕ್ಯವೇ ಟಿವಿಡು ಬರ್ಪುಣಿ 30 ಬಾರಿ ಚುಚ್ಚಿದ 35 ಬಾರಿ ಚುಚ್ಚಿದ ಕಂಪೌಂಡ್ ಹಾರಿ ಹೋಗಿ ಚುಚ್ಚಿದ ಅವು ಒಂಜಿದಿನೊಟ್ಟು ಚುಚ್ಚು ನತ್ತು ಏತೋ ಸಮಯದಿಂಚಿ ಮಲ್ತನ ದ್ವೇಷಗ ಸರಿಯಾದ ಆಯ್ತ ಹಾರ್ಮೋನ್ ಬಿಡುಗಡೆ ಆದ ಒಂಜಿದಿನ ಪುಡಾವು ಐಕೆ ದ್ವೇಷದ ಹಾರ್ಮೋನ್ ಇಜ್ಜಂದೆ ನಮ್ಮ ಮನಸ್ಸಿಡ ಪ್ರೀತಿದ ಹಾರ್ಮೋನೇ ಬರ್ಪುಲೆಕ್ಕ ಮಲ್ಪೊಡುಂದಾಂಡ ಸುರೂಕೆ ಎಡ್ಡೆ ಶಬ್ದ ಬೊಕ್ಕ ಸ್ಪರ್ಶ ಕೊರಡು ಎಡ್ಡೆ ಜೋಕ್ಲಿಗೆ ಇಂಚನೇ ಬತ್ತ ನೋಡಿಗೆ ಅಪ್ಪೆ ಬಾಲೇನು ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಎಂಕ್ಲು ಮಾಸ್ಟರ್ನ ಅಭಿನಂದನ ಸಮಾರಂಭಗೊಂದು ಬತ್ತನಿ ಈ ಮಂಜಾಲ್ದಾಯಿ 1 ಗಂಟೆ ಉಂಟ ಬಗಲಿ ಯಾರೊಂದಿಗೆ ಏತೊರ್ತು ಬಗಲ್ ಬೇ ಗೊತ್ತಿಜ್ಜಿ ತೂಕ ಹೆಚ್ಚ ಹೊರ್ತು ಬಗಲ ಒಣಸುಗರಿ ಯಾರೊಂಡತ್ತ ಬಂಡದ ಇಂಚನೆ ಬತ್ತ ನೋಡಿಗೆ ದಯೇ ಭಾವನಾತ್ಮಕ ಸಂಬಂಧ ಪೆತ್ತ ಕಂಜಿ ಬಾಡಿ ಬಿಟ್ಟಿಗೆ ಫಸ್ಟ್ಗೆ ಕಂಜಿ ನಕ್ಕುಣಿ ಕಂಜಿ ನಕ್ಕ ಲೆಕ್ಕನೆ ಸರ್ತ ಉಂತುಂಡು ಅಪ್ಪೆನ ಗುರುತ ಬತ್ತದ ಅಂಡ ನರಮಣಿ ಸರ್ತ ಉಂತು ಲೆಕ್ಕನೆ ದಾಯ ಅಪ್ಪೆಮ್ಮನ ಗುರುತ ಮರಪುಂಡು ಐಕಿ ನೀವು ಒಂತೆ ಜೋಕುಲು ಇಲ್ಲಿ ಬಿಡುದು ಪೋಯರ್ಲ ಕಾರಣದಾನೆ ಬಂಡ ಈ ಭಾವನಾತ್ಮಕ ಸಂಬಂಧ ಕೊರ್ರೆ ನಂಗೆ ಪುರುಸೋತಿಜ್ಜಿ ನಂಗೆ ಪೂಜೆ ಯಾರಂಡು ಒಂಜಿ ಬೊಕ ಅವಕಾಶ ಲಜ್ಜಿ ಅಂಚೆ ಅದು ಬಂಜಿಗೊಂಜಿ ಕೊರ್ದು ಬಿಡ್ದು ಆ ರೌಂಡದ ಕುರ್ಸಿಡು ನಡು ಉಟ್ಟು ಪಾಡ್ದು ಬಿಟ್ಟು ಬಾಲೆ ತೊಂದಿತ್ತು ಭಾವನಾತ್ಮಕ ಸಂಬಂಧ ಅಂತ ಕಮ್ಮಿ ಆತಂಡು ಮಲ್ಲ ಏನು ಹಿಡ್ದಕ ಜೋಕುಲೆ ಅಪ್ಪಮ್ಮನ ಆಶ್ರಮಕ್ಕೆ ಸೇರ್ಸಾವಣ ಎಂದು ನಾಡಿನ ಪರಿಸ್ಥಿತಿ ಬತ್ತು ಐಕೆ ಆಯ್ನಾತ್ ಭಾವನಾತ್ಮಕ ಸಂಬಂಧ ಕೊರ್ಲೆ ಒಣ್ಪೆ ಆಜಿ ವರ್ಷ ಮುಟ್ಟ ಭಾವನಾತ್ಮಕ ಸಂಬಂಧ ಕೊರ್ಲೆ ಎಡ್ಡೆ ಸ್ಪರ್ಶ ಕೊರ್ಲಿ ದಯ ಜಕೆಲ್ಡೆ ಗುಳ್ಳಾದ ಬೇರು ಗುರುಡಪ್ಪೆ ದಯ ಕಾರಡೆ ಮೀಪಾವಡು ಜಾಕು ಅಲ್ಪಾಯರಪ್ಪ ಜೊಂಜಿಂಚ ತಿರುಗಾಯಿ ಬೆಟ್ಟಿಗೆ ಮಿತ್ತು ಬರ್ಪುಣಿ ಬಾಳೆಹಣ್ಣು ಜೇಪಡಾವಣಿ ಶಾಂಪೂ ಸರ್ವಿಸ್ 300 rupees, ಆಯಿಲ್ ಸರ್ವಿಸ್ 600 rupees, ಪೌಡರ್ ಆ್ಯಂಡ್ ಫೇಶಿಯಲ್ 1000 rupees, ಬೇಬಿ ಸರ್ವಿಸ್ ಸ್ಟೇಷನ್ ಕಲ್ಯಾಣ್ಪುರ ಆ ಪೂಜಿ ದಯವಂಡವು ಭಾವನಾತ್ಮಕ ಐಕೆ ನಮ್ಮ ತುಳುನಾಡು ಸುರುಟು ಲಕ್ಕಾನಗನೇ ಆಲೋಚನೆ ಮಲ್ಬಲೆ ನಿಕ್ಲಿ ಪ್ರಕೃತಿದತ್ತವಾದ ಪ್ರಕೃತಿನ ವರ್ಣನೆ ಮಾಡ್ತದೆ ಲಕ್ಕ ಹೊಂದಿತ್ತೇರು ಐಕೆ ಇಲ್ಲಲ್ಲ ತುಂಬ ಮಗಳೆಗತ್ತನ ಮರ್ಮಲೆಗೆ ಬಾಲೆನ ಜೇಪಡಾರ ಗೊತ್ತಿಜ್ಜಿಂದ ಅಂಡ ತಿನ್ಪಾರ ಗೊತ್ತಿಜ್ಜಿಂದ ಅಜ್ಜಿ ಬಣ್ಪುಣರಡ್ಡ ಅಮೂಲ್ಯ ಜೀವಿಲಿತ್ತ ಇತ್ತೆ ಅಜ್ಜಿ ಕೆಲವಿಲ್ಲ ಪುಳ್ಳಿಯಲ್ಲೇನ ಸುಖ ತುಯ್ಯಾರ ಅಜ್ಜಿಗೆ ಅವಕಾಶ ಅಜ್ಜಿ ಪುಳ್ಳಿಯಲ್ಲಿಗೆ ಅಜ್ಜಿನ ಪ್ರೀತಿ ದಿಕ್ಕುಣ ಅವಕಾಶ ಅಜ್ಜಿದೆ ಪಂಡ ನಮ್ಮ ಸ್ವಾರ್ಥದ ಇಂಜಿದಂಡಿ ಅಕಲ್ ನಂಗೆ ಉಪದ್ರ ಒಂದುಲ್ಲೇರು ಇತ್ತೆ ಮದ್ಮೆ ಅನಗಣೆ ಕೆಲವು ದಿಕ್ಕಡಿಗೆ ಏನ್ ಎರಸುರು ಮಲ್ತೆರಿಗೆರ ಅವಕ್ಕೆ ತುಳ್ಳ್ಯಾರ ಇಲ್ಲ ಆಮಿಸಮ್ಮಲ ಇಜ್ಜಾಂದನೇ ತೂದು ಅಂಚಾದಿನಿದುಲೆ ಪೂರ ಆತ್ಮಹತ್ಯೆ ಮಾಡ್ತದೆ ನಾಳೆ 5 ದಿನ ಅದು ಕುರಿನ ಹಿಡಿದು ಬೊಕ್ಕ ಗೊತ್ತಾಪಣಿದೆ ಇಲ್ಲ ಬೊಬ್ಬೆ ಬಾಡ್ರೆ ಜನ ಇಜ್ಜತ್ತ ಅಕಲ್ ಇತ್ತುದುಂಡ ಇಲ್ಲ ಓ ಬಳ್ಳದೆ ತೊಂಡಿಚಿದಿ ದಾಲ ಬೊಬ್ಬೆ ಅಣ್ಣ ಬಾಡ್ದು ಬೇರು ಇಜ್ಜಿ ದಯಮಲ್ತದು ಮಾತ ಪುಳ್ಳಿಯಲ್ಲೆಗಲ ನಮ್ಮ ಎಂಚಿನೇ ಇಪ್ಪಾಡು ಭಿನ್ನಾಭಿಪ್ರಾಯ ಪುಳ್ಳಿಯಲ್ಲೆಗೆ ಅಜ್ಜಿನ ಸುಖ ತಿಕ್ಕೊಂಡೇನು ನಮ್ಮ ಕೊರಡು ಅಜ್ಜಿಗ ಪುಳ್ಳಿಯಲ್ಲೇನ ಒಂಜಿ ಆ ಪ್ರೀತಿ ದಿಕ್ಕುಣ ಒಂಜಿ ವ್ಯವಸ್ಥೆನ ಒಂಜಿ ಕುಟುಂಬಡು ಕಲ್ಪ ಅವಕಾಶ ಮಲ್ತು ಕೊರಂದು ನಡೆದವರ ಇನಿ ಭಾವನಾತ್ಮಕ ಮಾನವೀಯ ಸಂಬಂಧಲು ದೂರ ಹೊಂದಿಪ್ಪುಡು ಐಕ್ ಅಜ್ಜಿ ಬತ್ತದ ಕೇಳೊಂದಿತ್ತೆ ರಿಂಚಿ ಕೊರಿಯ ಬಾಲೆ ಯಾನ ಜೇಪಡ ಬೇ ಪಂಡದು ಮೂಲಿಂಚ ಪತ್ತದು 6 ಜತ್ತೊಂದಿತ್ತೀನಿ ಜಾಲಗ್
ಮೂಲು ಕಂಡೋಲು ಸಾಲು ಸಾಲು ಅವಳು ಪಚ್ಚೆ ಪಜಿರದ ಮಜಲು ಮೂಲು ಕಂಡೋಲು ಸಾಲು ಸಾಲು ಅವಳು ಪಚ್ಚೆ ಕತ್ತಿ ಮುಟ್ಟಾಲೆ ಪತ್ತಿ ಪೊಂಜೋವು ಬೆನಿಯರೆ ಪೋಪಿನ ಪೊರ್ಲು ಬೆನಿಯರೆ ಪೋಪಿನ ಪೊರ್ಲು ಬಾನೊಡು ರಾವೊಂದುಲ್ಲ ಪಕ್ಕಿಲೆ ರಾಶಿಲು ಪಿರ ಪಕ್ಕಿಲು ಅಲ್ತ ತೋಟೋಗಬಹುದು ಕಂಡೋಗಬಹುದು ನೇಜಿ ನಟ್ನಾಗ ಪಿರ ಪಕ್ಕಿ ಈ ಪ್ರಕೃತಿ ಡಿಪ್ಪಣ ಪೂರ ಜೀವಿಲ ಆ ದೇವರನೇ ಸೃಷ್ಟಿ ಒಂಜಿ ವೇಳೆ ಪೂರ ಜೀವಿಲು ಸೇರಿದು ಎಂಕ್ಲೆಗೆ ಪ್ರಕೃತಿನ ಒರಿಪೊಂದಿಜ್ಜಿ ನರಮಾಣಿ ಪ್ರಕೃತಿನ ಬದುಕಿಯರ ಆವೊಂದಿಜ್ಜಿ ಎಂಕ್ಲೆಗೆ ನರಮಾಣಿಯನ ಉಪದ್ರಡದವರ ಅಂಚಾದ ಈ ದಾಯ್ತಾಣ್ಲ ಒಂಜಿ ವ್ಯವಸ್ಥೆ ಮಲ್ಪಡೊಂದು ಪೂರ ಪ್ರಾಣಿಲು ಪೋದು ಆ ಸೃಷ್ಟಿಕರ್ತಡ ಒಂಜಿ ವೇಳೆ ಕಂಪ್ಲೇಂಟ್ ಕೊರಿಯ ಅಂದಾಂಡ 16 ಗಂಟೆದ ಲಾಕ್ಡೌನ್ ಅತ್ತು 24 ಗಂಟೆದ ಲಾಕ್ಡೌನ್ ಮಲ್ಪುಣ ವೈರಸ್ ಬರ್ಪುಣ ದಿನ ದೂರ ಇಜ್ಜಿ ಐಕೋಸ್ಕರ 18 ಲಕ್ಷ ಕೋಟಿ ಜೀವರಾಶಿಗೆ ದೇವರ ಒಂಜೇ ಸಾಕೋರ್ನೆ ಸಂತಾನೋತ್ಪತ್ತಿ ಮಾತ್ರ ಬೇತೆ ಜವಾಬ್ದಾರಿ ಜೈಕ್ ನರಮಾಣಿಗೆ ರಡ್ಡು ಸಂತಾನೋತ್ಪತ್ತಿ ದೊಡ್ಡ ಸಂಸ್ಕಾರ ಕಲ್ತಾಂಡ ಮಾತ್ರ ಈ ನರಮಾಣಿ ಇಜ್ಜಿನ ನಿಕ್ಕಲ ವ್ಯತ್ಯಾಸ ಇಜ್ಜಿ ಐಕೆ ನಂದಳಿಕೆ ನಾರಾಯಣ ಶೆಟ್ಟರು ಬರೆಪೇರು ನಮ್ಮ ಇಂಚನೇ ನೇಚರ್ದ ಬಗ್ಗೆ ಫ್ಯೂಚರ್ಡ್ ಆಲೋಚನೆ ಮಲ್ಪಂದೆ ಬಜಿ ತಂತ್ರಜ್ಞಾನೋಡೆ ಇತ್ತದು ಪೋಯಂದಾಂಡ ಓ ಪಕ್ಕಿ ಈ ರಾದು ಪೋಯಿನ ಪಕ್ಕಿ ಬಾಣೋಗೆ ಸೇರ್ಲ ತಿರ್ಗದು ಬರೋಡ್ಚಿದ ಬಣ್ಣ ನಿಕ್ಕೆ ಪೆಜ್ಜಿ ತಿನ್ನಿಯರ್ಲ ದಾಲ ಇಪ್ಪಂದು ಮೂಲು ಹಿರಿಯರ ಮಲ್ಕನಂಚಿನ ಸಂಪ್ರದಾಯ ಆಚರಣೆ ಒಂಜಿಲ ಗೊತ್ತಿಜ್ಜ ಅಂದೆ ಮಣಿಮಂಚವು ಪೂರ ಉದಲ ಬತ್ತದು ಬೋವು ಇಲ್ಲಲ್ದ ಪರಜೀವ ಪಜೆ ಬತ್ತದು ಬೋವು ಆ ಪದ್ಯ ಕೇರ್ನಗ ಬೇಜಾರಾಪುಣ ಇಂಚಂಚಿನ ನಮ್ಮ ನಾಡು ಒಂಚಿಗೆ ಪೋವೊಂದುಂಡು ಐಕೋಸ್ಕರ ನಮ್ಮ ಒಂತೆ ನೇಚರ್ದ ಕಡೆಕ್ಕೆ ನಮ್ಮ ಫ್ಯೂಚರ್ ಎಡ್ಡೆ ಆವಡಂದಾಂಡ ಗಮನ ಕೊರಡು ರಾವು ಪಕ್ಕಿಯೇ ರಾವು ರಾದು ಬಾನೋನು ಸೇರ್ಲ ಈತು ಜನ ಸೇರ್ನೆಂದೇನು ತುಯ್ಯಾರ್ಲ ಐಕ ಬಣ್ಪುಣಿ 14 ವರ್ಷ ಮುಟ್ಟ ತಟ್ಟಲೆ ಅಂತೆ ಅಂದು ನಿಕ್ಕ ವೇದಿಕೆ ತಿಕ್ಕಿದ ನಿನ್ನ ಸಂಸ್ಕೃತಿದ ನಿದರ್ಶನಗತ್ತಂದೆ ನಿನ್ನ ಶರೀರದ ಪ್ರದರ್ಶನಗ 10 ಮಗ ಅಂದು ಪಂಡದೆ ಅಪ್ಪೆ ಅಮ್ಮೆ ವೇದಿಕೆ ಕಡಪುಡು ಐಕ್ಯ ಸಂಸ್ಕಾರ ಅಂದ್ಪುಣಿ ಎಡ್ಡೆ ಕಲೆ ಜೋಕ್ಲಿಗೆ ಕಲ್ಪವಣನೆ ಅವು ಸಂಸ್ಕಾರ ಲೇಪಂಡ ಎಲ್ಲೇ ಪುಣಗ ನಮ್ಮ ಎಲ್ಲೆಲ್ಲಿ ಡ್ರೆಸ್ ಪಾಡೋದು ಜೋಕ್ಲೆ ನಲಿಪಾದ ಚಪ್ಪಾಳೆ ಕೊಟ್ಟದ ಆ ಜೋಕ್ಲಿಗೆ ಮಲ್ಲ ಪುಣ್ಯ ತೋಜುಂಡು ಹೆಂಚಿನ ಹಿಡ್ದು ಒಂತೆ ಕಮ್ಮಿದ ಡ್ರೆಸ್ದ ಫೋಟೋ ಎಣ್ಣೆ ಕಡಪುಡ್ಬೇಕು ಮಾಡುವುದನ್ನೆಲ್ಲ ಮಾಡಿದ ಮೇಲೆ ಈಗೇತಕ್ಕೆ ಪರಿತಾಪ ಬೇವಿನ ಬೀಜವ ಬಿತ್ತಿದ ನಿನಗೆ ಮಾವು ದೊರಕುವುದೇ ಅಂಟೆ ಐಕೆ 14 ವರ್ಷ ಮುಟ್ಟ ವೇದಿಕೆ ಕಲೆ ಇಟ್ಟು ಕಲೆ ಪಂಡ ನಮ್ಮ ಯಕ್ಷಗಾನ ಕಲೆ ಆ ಯಕ್ಷಗಾನ ಕಲೆಕ್ಕೆ ಪುನಃ ತಾಕತ್ತದ ಕಲೆ ಅಂಟೇರು ನಮ್ಮ ತುಳುನಾಡು ಪ್ರತಿವರ್ಯನ ನೆತ್ತೆರಡು ಆ ಯಕ್ಷಗಾನದ ಒಂಜಿ ಕಲೆ ಉಂಟು ಶ್ರೀ ಗುರುಗಣಾಧಿಪತಯೇ ನಮಃ ಗಜಮುಖದ ಬಗೆ ಗಣಪಗೆ ಚೆಲ್ವ ತ್ರಿಜಗ ವಂದಿತನಿಗಾರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದ ಬಗೆ ಗಣಪಗೆ ದೇವರ ದೇವ ಕೃಪಾ ಕರನ ಪಾವನ ಚರಿತ ಪುಣ್ಯೋದಯನ ಆ ಆ ಆ ದೇವರ ದೇವ ಕೃಪಾ ಕರನ ಪಾವನ ಚರಿತ ಪುಣ್ಯೋದಯನ ಭಾವಜ ವಿಷಯಕ್ಕೆ ಸಿಲುಕದನಾಗ ಭಾವಜ ವಿಷಯಕ್ಕೆ ಸಿಲುಕದನಾಗ ಕೋವಿದ ಗಿರಿಜಯ ವರಸುತನಾಗ
ಭಾವಜ ವಿಷಯಕ್ಕೆ ಸಿಲುಕದನ ಕೋವಿದ ಗಿರಿಜಯ ವರಸುತನ ಯಕ್ಷಗಾನ ಕಲೆ ಬಣ್ಪುಣಂಚಿನ ಒಂಜಿ ತಾಕತ್ತದ ಕಲೆ ಎಡ್ಡೆ ಕಲೆಯನ್ನು ನಮ್ಮ ಎಲ್ಲಿ ಅಪ್ಪಣಗ ಜೋಕ್ಲೆ ಕಲ್ಪಾವು ಖಾಲಿ ದೇವಿ ಮಾತ್ಮೆಗೆ ಬೋಪ ನಮ್ಮ ಮಸ್ತ್ ದೇವಿ ಮಾತ್ಮೆಗೆ ಬೋದು ಬರ್ಪ ಅವಳು ಆಯ್ತು ಪಣ್ಪೇರ ತರುಣಿ ಎಲ್ಲ ಅವಳ ಆದಿಮಾಯೆ ಅಂಜನಕ್ಲ ಜಾಗ್ರತೆ ಹೇಳ್ತು ನೋಡು ತರುಣಿ ತರುಣಿ ಇಂದು ಫೇಸ್ಬುಕ್ ಕೂಡ ಪಿರವಡೆ ಫೋಟೋ ತೂದು ಬಲಿ ಪೊಡ್ಜಿ ಅಣಿ ಟ್ರ್ಯಾಪ್ ಮಲ್ಪೇರು ಜಾಗ್ರತೆ ಮಲ್ಪುಲಿ ಐಕೆ ಇನಿ ಪ್ರೀತಿ ಪ್ರೇಮ ಪಂಡದು ಎತ್ತು ಜೀವಲು ಪೋಂದು ಬತ್ಪುಣೆ ಕುತ್ತುನೆ ಆ ಪೋಪುಣೆ ಆ್ಯಸಿಡ್ ಪಾಡ್ನೆ ಬಕ್ಕೊಂಜಿ ಮಲ್ಪುಣೆ ಅವಾಗ ಆಯ್ತ ಸರಿಯಾಗಿ ನಂಚಿನ ಅರ್ಥ ನಮ್ಮ ಜೋಕ್ಲಿಗೆ ಇಜ್ಜಂದೇನೆ ಈ ಸಮಸ್ಯೆ ಆಯ್ನೆ ಪ್ರೀತಿ ಪ್ರೇಮ ಐಕೆ ಪೊಣ್ಣುಲೆಗೆ ಮಾತ್ರ ತಾಣುಲೆಗಳ ಜಾಗ್ರತೆ ಅಂತ ನೋಡಾಪುಣ್ಣಾನ ಮೊನ್ನೆ ರಡ್ಡು ಪ್ರೇಮಿಲು ನಡತೊಂದು ಕಾಡದ ಬರಿಟ್ಟೆ ಪೋಯರಿಗೆ ಬಡಿಟ್ಟೆ ಪೋನಾಗ ಒಂತೆ ನಡುಕು ಪೋಯಿ ತೋಜುಂಡು ನಡುಕು ಪೋಯರು ಒಳ ಮರಚೇವು ನಾಡೊಂದು ವೈರದ ಅಣ್ಣ ಪತ್ರಡ್ಡೆ ಅಲ್ಪರೆ ಅವಳು ಪೋದು ಕುಳ್ಳೊಂಡೇರು ಕುಳ್ಳನಾಗ ಪೀಲಿ ಬತ್ತು ತುಂಬುಣೆ ಆಣಾಣಿ ಪೊಣ್ಣಗೊಂಜಿ ಉಗುರು ಸಮೇತದಾಗದು ಜೇವು ಬಲ ಮೈ ಬಾಯ್ ಫ್ರೆಂಡ್ ಟೈಗರ್ ಎಸ್ಕೇಪ್ ಅಂಡಲ್ ಪುಸ್ಕ ಇಲ್ಲಡತ್ತು ಕುಳ್ಳೊಂಡಲ್ ಐಕ ಆಣುಲೆಗೆ ಬಣ್ಪುಣೆ ನಮ್ಮನ್ನು ಪೀಲಿಲ್ಲ ಬುಡು ಪೂಜಿ ನಮ್ಮತ್ತೆ ಗಿತ್ತದ ಒಂಜಿ ಬದುಕೊಂಡೆಡ್ಡೆ ಏರೆಗಳ ಕರುಣೆಜ್ಜಿ ಪ್ರೀತಿ ಪ್ರೇಮ ಬಂಡ ಇತ್ತೆ ಭ್ರಮೆ ಅದು ಗೊತ್ತು ಖಾಲಿ ದೇವಿ ಮಾತ್ಮೆ ತೂದು ಬತ್ತದು ನಮ್ಮಡ ದುರ್ಗಾಶಕ್ತಿ ಜಾಗೃತಿ ಆಯ್ಜಿಂಡ 18 ವರ್ಷದ ಜವನಿ ನಡತಂದು ಹೋನಾಗ 20 ವರ್ಷದ ಜವಣೆ ಫಾಲೋ ಮಲ್ತಂದು ಹೋದು ಬಂಡೆಗೆ ಪ್ರಿಯೇ ನಾನು ನಿನ್ನನ್ನು ಪ್ರೀತಿಸ್ತೇನೆ ಅಲ್ಲಿ ಪಂಡಲು ಯಾನ ಅಭಿನಂದನಾ ಸಮಾರಂಭಗೂ ಬತ್ತನೆ ಆತೆ ಮಾರೆ ಎಂಕ ನಿನ್ನ ಗುರ್ತಜ್ಜಿ ಈ ಉಪ್ಪಾಡು ಬಳಸೆರ ಉಂತದು ನೀ ನಾನೆಲ್ಲ ಸುಮಾರು ಐಟಮ್ ಉಂಟು ನಿಕ್ಕು ಉಪ್ಪಾಡು ಬಳಸನಗಣೆ ಎನ್ನ ಮಿತ್ತು ಪ್ರೀತಿ ಬರಿಯರೆ ಕಾರಣದಾನೆ ಆತನ ಗಾಯಪಂಡೆ ಓ ಪ್ರಿಯೇ ಆ ನಿನ್ನ ನೀಲವಾದಂಥ ಜಡೆ ಆ ನಿನ್ನ ದಂತ ಪಂಕ್ತಿ ನನ್ನ ಮನಸ್ಸನ್ನು ಸೂರೆಗೊಂಡಿದೆ ಹಾಗಾಗಿ ನಾನು ನಿನ್ನನ್ನು ಪ್ರೀತಿಸ್ತೇನೆ ಪೊಣ್ಣು ಪ್ಲೇಟ್ ತಿರುತ್ತದೀನೆ ಆ ಒಂದು ಬಣ್ಣೆ ಟೋಪಂದ ಸೆಟ್ಲ ಕೂಳಿದ ಸೆಟ್ಲ ಲಕ್ಕದ ಎನಕಾಯ್ತದೆಯಲ್ಲ ಕೊಂದೋಗೋದು ನನಗೆ ಬೇಜ ಅದು ಕೊಂಚ ಮಾತಾಡೋದಕ್ಕೆ ಅಂತ ಇತ್ತು ಅದು ನಿನಗೆ ಪ್ರೀತಿ ಬಂದ ಕಾರಣ ಅದನ್ನು ಕೊಂದೋಗಿ ಶೋಕೇಶಲ್ಲಿತ್ತು ಪೂಜೆ ಮಾಡಿ ಆತನಗ ಉಪ್ಪಾಡದ ಚೌಂಟು ಪತ್ತದು ಬಲಿತನ ಅವಳು ಉಡುಪಿಡು ಪೋದು ಅಂತದನಿ ಸಂತೆ ಅಟ್ಟೆ ಈ ಜೋಕ್ಲೆಗೆ ಈ ಭ್ರಮೆ ಪುಟ್ಟದು ಲಾಸ್ಟ್ಗೆ ಇದು ಬರ್ಕದ್ರೆ ಮದ್ಮೆಗೆ ಬೇರಂಡದು ಲೆಗೆನಿಕಲಿ ಹಾರ ಹಾಕುವಾಗ ಕೈ ತಾಗಿದ್ದಕ್ಕೆ ಮುರಿದು ಬಿದ್ದ ಮದುವೆ ಬಪ್ಪಂಗಾಯ್ದ ಒಂಟೆಡ್ದ ಕಡೆ ಅದು ಹೋಗ್ತದೆ ಮದ್ಮೇಲೆ ಬಣ್ಣ ನಿಗಲು ತೋಳೆ ವಾಟ್ಸ್ಯಾಪ್ ಮುರಣಿಯರಿ ಒತ್ತಾಯವಾಗಿ ವಧುವಿಗೆ ಸಿಹಿ ತಿನ್ನಿಸಿದ ವರ ಅಲ್ಲಿಗೆ ಮನಸ್ಸಿಜ್ಜಿದ್ನ್ಯಾರೆ ಇಂಬೆ ಮೈಸೂರು ಪಾಕು ಬಾಯಿಗೆ ಬಾಡೊಂದುಲ್ಲಿ ಡಿಬ್ಬದಿಯ ಲೊಂಜಿ ಇಂಬೆ ಉಡುಪೇಣ ಅಲ್ಲದಿಯೇ ಈ ಅರ್ಚಕೇರು ಬತ್ತನಾರು ಮಾಂಗಲ್ಯ ಕಂತುಣೆದಾಣೆ ನನ್ನ ಜೀವನ ಈತೇನ ಬಂಡೇರ 6 ಪ್ಯಾಕ್ ಮಲ್ತೊಂದು 6 ಸೀದಾ ಪಂಡ ಮಾಂಗಲ್ಯಂ ತಂತು ನಾಣೇನ ಮಮ ಜೀವನ ಏತುನ ಬರಿಯರ ಬುಡಿಯರ್ಂಡ ಅತ್ತ ಮೇಕಲಿ ಇಂದು ಕಂತೆರ ಶುರು ಆತನ ಮೂಡು ಕಂತುಣೆದಾಣೆ ನನ್ನ ಈತೆ ಮೇಕಲ್ನ ಜೀವನ ಒಂದು 6 ಲಕ್ಕೊಂದು ಹೋಯ್ ಎಂಚಿನ ಅವಸ್ಥೆ ಅಂತ ಮಂಟಪದಲ್ಲಿ ವಧುವಿನ ಕೆನ್ನೆ ಸವರಿದ ವರ ಕೆನ್ನೆಗೆ ಬಾರಿಸಿದ ವಧು ಅತಿ ಈತ ಅಮಸರ ಅಗತ್ಯ ಉಂಡ ಸವರಿಯರೆ ವಾಳ್ದ ಬಾಡಿಗೆ ಕೊರಡಾತಿ ಒಣಸ್ಸ ಓಡಾತಿ ಇಂದು ಪುರ ಇತ್ಯದ ಮದುಮೇಲು ಮದುವೆ ಹೆಂಗೆ ಯಾವತ್ತಿದ್ದ ಹುಡುಗಿ ಮದುವೆ ಯಾವತ್ತು ನಾಪತ್ತೆ ಲಕ್ಷಗಟ್ಟಲೆ ಖರ್ಚು ಮಲ್ತದು ಹಾಲು ಬುಕ್ ಮಲ್ತದು ಜವಳಿ ಪುರದೆತ್ತದು ಜಯಲಕ್ಷ್ಮಿ ಸಿಲ್ಕ್ ಹಿಡ್ದು ಅಡಿಗೆ ದಕ್ಕಲು ಬರ್ತದ ಅಡಿಗೆ ಪೂರ ಮಲ್ತದ ಅಪ್ಪಳ ಕಾಯ್ಪೆರಾಣಗ ನಮ್ಮ ಬಲಿತೊಂದುಲ್ಲ ಅಂದಾಂಡ ನಮ್ಮನ್ನು ಎಜುಕೇಟೆಡ್ ಅಂದು ಎಂಚಲೆ ಪುಣಿ ಹಚ್ಚಿದರೆ ಸಾಕೆ ದೇವರಿಗೆ ಸಾವಿರಾರು ದೀಪ ತಡೆಯುವುದೇ ಅದು ತಂದೆ ತಾಯಿಯ ಕಣ್ಣೀರಿನ ಶಾಪ ನನ್ನತ್ತ ಜೋಕ್ಲಿಗೆ ಬೋಡನೆಂದುವಿ ಒಂದು ನನ್ನನ್ನು ಹೆತ್ತ ತಂದೆ ತಾಯಿ ಮತ್ತೊಂದು ನನ್ನನ್ನು ಹೊತ್ತ ಈ ಭಾರತ ಮಾತೆ ಮತ್ತೊಂದು ನನಗೆ ಜನ್ಮ ಕೊಟ್ಟ ನನ್ನ ಧರ್ಮ ಈ ಮೂಜೆಕ್ಲಯಾನ ಏಪ್ಪಲ ದ್ರೋಹ ಮಲ್ಪುಜಿಂದ ಏಪ ನಮ್ಮ ಜೋಕ್ಲೆ ಗೊತ್ತಾಪುಂಡು ಆನಿ ಎಜುಕೇಶನ್ ತಿಕ್ಕಣದ ಲೆಕ್ಕ ಬಾಕಿ ತಿಕ್ಕುಣೆ ಪೂರ ಸರ್ಟಿಫಿಕೇಟ್ ಐಕ್ ಮೂಜಿ ಎಮ್ಮಡದ ಜಾಗ್ರತೆ ಮಲ್ತೊಂಡ್ಲೆ ಒಂಜಿ ಮೀಡಿಯಾ ಒಂಜಿ ಮೊಬೈಲ್ ಒಂಜಿ ಮೋಟಾರ್ ಒಂದು ಮನಿ 4 F ಕಲ್ಪುಲೆ ಫಾಲೋ ದ ಮಾಸ್ಟರ್ ಫೇಸ್ ದ ಡೆವಿಲ್ ಫೈಟ್ ಟು ದ ಎಂಡ್ ಫಿನಿಶ್ ದ ಗೇಮ್
ಹಿರಿಯಕಲ್ ಬಣ್ಣ ಅಂತೆ ಕೇನ್ಲ ಮಾಡ್ಪಣೆ ಫಾಲೋ ದ ಮಾಸ್ಟರ್ ಫೇಸ್ ದ ಡೆವಿಲ್ ಇತ್ತದ ಜೋಕ್ಲೆ ಕಷ್ಟನ ಎದುರಿಸೋಣ ತಾಕತ್ತೆ ಇಜ್ಜಿ ಅಂಚಾದ 8ನೇಡ ಆತ್ಮಹತ್ಯೆ 5ನೇಡ ಆತ್ಮಹತ್ಯೆ 10ನೇಡ ಆತ್ಮಹತ್ಯೆ ಕಷ್ಟನ ಎದುರಿಸೋಣ ತಾಕತ್ತಿಜ್ಜಿ ಸೈಪುಣೆ ಮಾಡ್ಪಣ ಫಿಕ್ಸ್ ಮಲ್ತಾತನಕಲಿ ಫೇಸ್ ದ ಡೆವಿಲ್ ಫೈಟ್ ಟು ದ ಎಂಡ್ ಬತ್ತದಾತನ ಜೀವ ಪೋಯಿನೇಟ ಬದುಕಲ ಫಿನಿಶ್ ದ ಗೇಮ್ ಅಂಚಾದು ಮೂಜಿ ಎಮ್ಮುದ ಬದಲಿಗೆ 4 ಎಫ್ ಕದಂಬವನೊಟ್ಟಿತ್ತಿನಂಚಿನ ದೇವಿ ಮಾತ್ಮೆ ಯಕ್ಷಗಾನ ಕದಂಬವನೊಟ್ಟಿತ್ತಿನಂಚಿನ ಜಗನ್ಮಾತೆನ ಕೈತಡಿ ಏತು ಜನ ಬತ್ತಿಜೀರ ರಕ್ಕ ಸೇರಿ ಎಂಕು ಒಲಿಯೋಡು ಎಂಕು ಒಲಿಯೋಡು ಎಂಕು ಒಲಿಯೋಡು ಎಂಕು ಒಲಿಯೋಡು ಏರೆಗಳ ಒಲಿ ಅಂದೆ ಬತ್ತನ ರಕ್ಕ ಸೇರಿನ ಪೂರ ಬಲಿಗೊರ್ದು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿಯಿಂದ ನಮೈನಿ ನಂಬೊಂದುಲ್ಲ ಅಂಚಿನ ದೇವಿ ಮಾತ್ಮೆ ತೂದು ಬತ್ತದು ಫೇಸ್ಬುಕ್ಕಿಗೆ ಇನ್ಸ್ಟಾಗ್ರಾಮ್ಗೆ ಪಾಡ್ನಂಚಿನ ಎಂಕಲ್ನ ಫೋಟೋಕ್ಕೂ 100 ಲೈಕ್ ಬತ್ತಿ ಬೆಟ್ಟಿಗೆ ಸುರುಕು ಏರುದಾನೆಂದು ಗೊತ್ತಿಜ್ಜಿ ಅಂದೆ ಒಲಿಪುಣಿ ಅಪ್ಪಮ್ಮಣ್ಣು ಬಿಡುದು ಬಲಿಪುಣಿ ಪೋದು 35 ಪೀಸಾದ ಫ್ರಿಜ್ ಇಡುಕುಲೋ ದೇವೇರು ಬಾಲ್ಯ ಕೊರ್ನೆ ಬಾಲಲೀಲೆಯನ್ನು ತೋಜ್ಬಾದ ನಿನ್ನ ಅಪ್ಪಮ್ಮಗ ಸಂತೋಷ ಕೊರಲ ಅಂದು ಆ ಬಾಲಲೀಲೆಯನ್ನು ತೂದೇ ಅಪ್ಪಮ್ಮೆ ಬೇಜಾರು ಮರಪುಣೆ ಏಪಲ ಜವನಾಟಿಕೆ ಕೊರ್ನೆ ಬದುಕು ಕಟ್ಟೋಣ್ಯರೆ ಜವನಾಟಿಕೆಡು ಆಫ್ಟರ್ ಆಲ್ ನಮ್ಮ ಜವನಾಟಿಕೆ ಏತು ವರ್ಷ 16 ಹಿಡಿದು 14 ವರ್ಷ ಒಂಜಿ 14 ಹಿಡಿದು 30 ವರ್ಷ ಉಂಟ ಮಾತ್ರ ಒಕ್ಕ ಮದ್ಮೆಂದು ಒಂಜಿ ಆಂಡ ಅಡಿ ಏನ್ ಪಂಡ್ರೆ ಪೂಪುಜಿ ಆಪುಣಕ್ಲು ಪೂಡಿ ತೊಂಡೆ ಉಡ್ಚಿ ಆಪುಣಕ್ಲ ಆವಡಕ್ಲ ಈಚೆ ಪಂಡ ಬಿನಿ ಅರ್ಥ ಆಪುಣ ವಿಷಯ ಅತ್ತವು ಅಕ್ಕಲ್ಲ ಬರ್ಕತ್ ಡಿಪ್ಪರಲ್ಲಿ ಆವಡಂಚಿ ಒಂಜಿ 10-12 ವರ್ಷದ ಒಂಜಿ ಜವನಾಟಿಕೆಡ್ ದೇವೇರ ಕೊರ್ನೆ ಬದುಕು ಕಟ್ಟೋನು ಬೆಂಡ್ಲ ಸಂಪಾದನೆ ಮಲ್ಪು ಶೋಕದ ಇಲ್ಲು ಕಟ್ಟು ನಿಕ್ಕು ಬೋಡೈನ ವಾಹನ ದೆತ್ತನು ಅಪ್ಪಮ್ಮನೊಂಜಿ ದೇವೇರ ಲೆಕ್ಕ ಕುಲ್ಲಾದು ಅಕ್ಲೆನ್ನು ಪೊರ್ಲುಡೆ ತೂಂಡ ತಾಕತ್ತುಂಡ ಜವನಾಟಿಕೆಡು ರವಿ ಕಟಪಾಡಿ ಲೆಕ್ಕ ಎಡ್ಡೆ ಬೇಲೆ ಮಲ್ತದು ವೇದಿಕೆಡ್ಲೆತ್ತದು ಉಂತದು ಮಾಲೆ ಪಾಡುನ ಬೇಲೆ ಮಲ್ಪೊಡತ್ತಂದೆ ಫೇಸ್ಬುಕ್ಡೆ ಬೋದು ಡ್ರಗ್ಸ್ ಗಾಂಜಾದ ಬೋದು ಪ್ರೀತಿ ಪ್ರೇಮ ಅಂದು ಬೋದು ಲಿವಿಂಗ್ ಟುಗೆದರ್ಗೆ ಬೋದು ಜತ್ತನವಳು ಮಾಲೆ ಪಾಡುನ ಬೇಲೆನ ವಾ ಇಲ್ಲದ ಜವಣಿರಲ್ಲ ಜವಂದಿ ಎಲ್ಲಲ್ಲ ಮಲ್ಪೆರವಲ್ಲಿ ಇಂದು ನಿಜವಾದ ನಮ್ಮ ಒಂಜಿ ವಿದ್ಯಾಭ್ಯಾಸ ಕಲ್ತು ನಕಲು ಮಲ್ಪೊಡ ನಂಚಿನ ಬೇಲೆ ಅಂಡ ಇತ್ತೆ ಹೈಯೆಸ್ಟ್ ಜವನಾಟಿಕೆ ವೇಸ್ಟ್ ಆವೊಂದು ಐಕೆ ನಮ್ಮಡ ರಾಕ್ಷಸಿ ಶಕ್ತಿ ಬಣ್ಣಗ ನಮ್ಮಡ ದುರ್ಗಾಶಕ್ತಿ ಜಾಗೃತಿ ಆಯ್ಜಿನ ದೇವಿ ಮಾತ್ಮೆ ತೂದ್ದಾನೆ ಪ್ರಯೋಜನ